ನಮ್ಮ ಈ ಆಟಿ ತಿಂಗಳು ಆಚರಣೆ ಮಲ್ಪನಂಚಿನ ಈ ದೇವೇರ್ನ ಆರಾಧನಾ ದೈವ ಆಯ್ನಂಚಿನ ಮರ್ದೇಂದ ಮಲ್ಪನ ಭೂತನು ಎಂಗಿಲ್ನ ಈ ವಣ್ಣಾನ್ ಸಮುದಾಯ ಅಂಡ ತುಳುಟು ಬಂಡ ನೆಕ್ಕರ ನನ್ಪಣಜಿ ಜಾತಿದ ಅಕ್ಲೇನು ಕೊಂಡಾಡೊಂದುಲ್ಲೇರು ಅವು అయిన ಕತೆ ಬಂಡ ಪುರಾತನ ಕಾಡು ಆದಿ ಕಾಲೋಡು ಮಹಾಭಾರತ ಯುದ್ಧ ಗೆಲ್ಪೊಂದಿತ್ತಂಡ ಅರ್ಜುನೆ ಭೂಲೋಕಡು ಬತ್ತು ತಪಸ್ಸು ಮಲ್ತೊಂದಿಪ್ಪೆ ಆ ತಪಸ್ಸು ಮಲ್ತದೆ ಆ ಲೋಕನೆ ದಾರಿದ್ರೊಡ್ಲ ಉಪ್ಪು ನೀರಿದ್ಯಾಂದೆ ತಿನಿಯರಿದ್ಯಾಂದೆ ಪ್ರಾಣಿ ಪಕ್ಷಿಗಳು ಪೂರ ತಪಸ್ಸದ ಪಲೊಟ್ಟು ಪೊತ್ತದ ಪೋಪುನ ಆ ಟೈಮೋಡು ಪರಮೇಶ್ವರಲ ಪಾರ್ವತಿಲ ಅರ್ಜುನನ ಪರೀಕ್ಷೆ ಮಲ್ಪಿರಬಾಡಾತು ಭೂಲೋಕಕ್ಕೆ ಬರ್ಪೇರು ಈ ಅರ್ಜುನನ ಪರೀಕ್ಷೆ ಮಲ್ಪಿರ ಕಾತ್ರ ಅಕ್ಲೆ ಬೇಡೆಲ್ಲ ಬೇಡತಿಲ್ಲ ರೂಪಾತು ಅರ್ಜುನಡ ಯುದ್ಧ ಮಲ್ತದು ಅರ್ಜುನ ಸೋಲ್ಪೆ ಅರ್ಜುನ ಸೋಲ್ತದ ಅನಗ ಅರ್ಜುನ ಶಿವಲಿಂಗ ವಂಚಿ ನಿರ್ಮಾಣ ಮಲ್ಪಿ ಆ ಶಿವಲಿಂಗ ನಿರ್ಮಾಣ ಮಲ್ತದು ಶಿವಲಿಂಗಗೂ ಆಯೆ ಪುಷ್ಪಾರ್ಚನೆ ಮಲ್ತೊಂದಿಪ್ಪೆ ಆ ಟೈಮಡು ಆ ಸಮಯಡು ಪುಷ್ಪಪೂರ ಈಶ್ವರ ದೇವರನ್ನ ಈ ಕಿರಾತ ಅಥವಾ ಬೇಡ ರೂಪನ ಕಾರದಡಿಟ್ಟು ಪುಷ್ಪಗಳು ಪೂರ ಬೂರುದಿಪ್ಪುಂಡು ಅಪಗ ಅರ್ಜುನೆ ಬುಕ್ಕ ಅರ್ಜುನ ಗೊತ್ತಾಪುಂಡು ಅರ್ಜುನೆ ಪರಮೇಶ್ವರನ ಕಾರಿಗೆ ಅಡ್ಡಪುರಂಬೆ ಅಳ್ಪಾಡ್ತು ಪರಮೇಶ್ವರನ ದಿವ್ಯ ದರ್ಶನ ಅರ್ಜುನಗೆ ಆಪುಂಡು ಪಾಶುಪತಾಸ್ತ್ರ ಕೋರ್ಪುಂಡು ಐದು ಬುಕ್ಕ ಈ ರೋಗ ಋತಿನ ಬತ್ತಿನಂಚಿನ ಕಾಲಡು ಆ ಭೂಲೋಕ ಸಂಚಾರ ಮಲ್ಪೆರಬೋಡಾತು ಅರ್ಜುನೆಲ ಪಾರ್ವತಿ ದೇವಿಲ ಅವೇ ಲೆಕ್ಕ ಪರಮೇಶ್ವರೆಲ ಬೇಡವೆಲ ಬೇಡತಿ ಆತು ಅವೇ ಲೆಕ್ಕ ಅರ್ಜುನೆ ಕಳಿಂಜಲ ಆತು ಈ ವಯನಾಡು ನಡ್ಪಾಡ್ದು ಮಲೆನಾಡು ಮುಟ್ಟ ಅಕ್ಲದನ್ನೇ ಆಚರಣೆ ಮಲ್ತೊಂದು ಬತ್ತೀರು ಪ್ರತಿ ಒಂಜಿ ಇಲ್ಲಡೆ ಹೋತು ಅಕ್ಲನ ಆ ಇಲ್ಲಡೆ ಬತ್ತಿನಂಚಿನ ಮಾರಿನ ಬೀರಿ ರೋಗ ರುದಿನ ಪೂರ ದೂರ ಮಲ್ಪೆರಬೋಡಾತು ಆ ಇಲ್ಲಿ ಬರ್ತದೆ ಅಕ್ಲೆಗೆ ಮೋಕ್ಷ ಒಂಜಿ ಬುಕ್ಕ ಆಟಿದ ತಿಂಗಳು ವಿಶೇಷ ಆಯ್ತು ಮಲ್ಪಣದ ಅಮ್ಮ ಆಟಿದ ಕುಳೆಕ್ಕಳು ಭೂತಗಳು ಶೈವ ಗಣಕ್ಕಳು ಪೂರ ಸಂಚಾರ ಮಲ್ಪಣ ಒಂಜಿ ಕಾಲ ಸಮಯ ಆ ಸಮಯ ಪೂರ ನೆನ್ನ ದೂರ ಮಲ್ಪೆರಬೋಡಾತು ಇಲ್ಲಿ ಪೋತು ಇಲ್ಲದ ಆ ಮಾರಿ ನೀಕಿರಬೋಡಾತು ಮೆಕ್ಕಳು ಇಲ್ಲಿ ಪೋತು ನಲಿತೊಂದಿಪ್ಪೇರಿ ಆ ನಲಿಪುಣ ಒಂಜಿ ಪ್ರದರ್ಶನ ಈ ವಣ್ಣಾನ್ ಸಮುದಾಯ ಅಥವಾ ನೆಕ್ಕರ ಸಮುದಾಯದಲ್ಲಿ ಆಚರಣೆ ಮಲ್ತೊಂದು ಅವು ಒಂಜಿ ಭೂತ ಆರಾಧನೆ ಮಲ್ತೊಂದು ನಡ್ತೊಂದುಳ್ಳು ಕೇವಲ ಈ ಭೂತ ಆರಾಧನೆ ನಡ್ಪುಣ ಒಂಜಿ ಪ್ರದರ್ಶನ ನನ್ಪುಣ ಎಂಕ್ ನಂಬಿಕೆ ಪ್ರದರ್ಶನ ಹತ್ತು ಅವು ಒಂಜಿ ಆರಾಧ್ಯ ದೇವತೆ ಐಕಿ ಪಂಡ ನಮ್ಮ ಇಲ್ಲಡೆ ಬತ್ತದನಗ ಇಲ್ಲದ ಪೊಂಜನಕ್ಕಳು ಗುರ್ತಿ ನೀರು ಮಲ್ತದೆ ರಡ್ಡು ತಿರಿಲ ಬಾಡ್ದು ಬುಕ್ಕ ಅಂದು ಪಂಡಿ ಲೆಕ್ಕನೆ ಪೂರ ಗೊರ್ಪಣ ಕ್ರಮದಂತೆ ದೈತ ಪೂರ ಕೊರ್ರ ಉಂಡು ಅವು ಇತ್ತನ ಪಂಡ್ಪೇರು ಅವು ಇತ್ತಾಕ್ಲೆ ಪಂಡ್ಬೇರು ಆ ಪಂಡ್ಲೆ ಕೊನೆ ಮಲ್ತು ಕೊರಡು ಬುಕ್ಕ ಏನು ಉರಿತದೆ ಆ ಭೂತಗಳ ಉರಿತದೆ ಆ ನೀನೇನ ಅವಳು ತೀರ್ತು ಐಕ್ಕಿ ಸುತ್ತಾಗಲ ಆ ಗುರ್ತಿದೀರಿ ಮೈತನ ಆ ಇಲ್ಲದ ಮಾರಿ ಬೀರಿ ಪೂರ ಕಳೆದುಕೊಂಡು ಐದು ಬುಕ್ಕ ಬರ್ಪುಣ ಸೋಣ ತಿಂಗಳು ಆ ನಮ್ಮ ಭೂಲೋಕ ಪರಿಪೂರ್ಣವಾಗಿ ಆರೋಗ್ಯ ರೀತಿಗೆ ಬರ್ತದೆ ಅನ್ಪುಣ ಒಂಜಿ ವಿಶ್ವಾಸಡು ಅವು ಈ ಪಂಡ ಕಣ್ಣನೂರು ಜಿಲ್ಲೆ ಇಂಚಿಗೆ ಈ ಮರ್ದಲ ಬೇಡವೆಲ ಈ ಬೇಡವೆ ಅನ್ಪುಣ ಭೂತೋಣ ಮಲವ ಸಮುದಾಯದಲ್ಲಿ ಕಟ್ಟೊಂದುಳ್ಳೇರು ಅಕ್ಲೆಗಳ ಇಂಚಿನ ಈ ಕ್ರಮದಂತೆ ಮಲ್ತದೆ ಈ ಲೋಕಲು ಪರಿಪಾಲನೆ ಮಲ್ಪೆರಬೋಡಾತು ಅವತಾರ ಮಲ್ತೇನೆ